ಮಾತೆರೆಗಳ ಬುಡಲ್ದಿಂಜಿನ ಸಲ್ಮೆನಗು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಖಲೇನು ಮಾತೆರೆಲ್ಲ ಆತ್ಮೀಯ ವಾಯನಂಚನ ಸ್ವಾಗತ ಮಾಡ್ತಂದಲ್ಲ. ಇನಿ ಶೇರ್ ಮಾರ್ಕೆಟ್ ಎಂಚೆತ್ತನು ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಎಂಚೆತ್ತನು ದಾಯಪಂಡಂದಂಡ ಪೋಯಿನ ವಾರ ಎನ್ಕ 10,000 ಮಟ ಲಾಸ್ ಆತನು. ದಾಯಪಂಡ ಒಂಜಿ ವಾರ ಯಾನು ವೀಡಿಯೋ ಮಲ್ಜಿ ಎನ್ಕ 10,000 ಮಟ ಪೋಯಿನ ವಾರ ಲಾಸ್ ಆತನು. ಅಂಡ ಇನಿ ಸೋಮವಾರ ಇನಿತ ಎನ್ನ ಪೋರ್ಟ್ಫೋಲಿಯೋ ಎಂಚೊಂಡು ಅಂಚನೆ ಮಾರ್ಕೆಟ್ಲ ಎಂಚೊಂಡು ಒಂದು ತೆರಿಯೋನ್ಗ ಸುರುಕಾದ ಮಾರ್ಕೆಟನ್ನು ತೆರಿಯೋನ್ಗೆ ಎಂಚೊಂಡು ಒಂದಂಡ ನಿಫ್ಟಿ 131 ಪಾಯಿಂಟ್ ಏರಿಕೆ ಉಂಡು. ಸೆನ್ಸೆಕ್ಸ್ 442 ಪಾಯಿಂಟ್ ಮುಟ್ಟ 1% ದಾತು ಏರಿಕೆ ಆತನು. ಪೂರಲ್ಲ ಗ್ರೀನ್ ಉಂಡು. ಇನ್ನು ಮಾರ್ಕೆಟ್ ಬ್ಯಾಂಕ್ ಆದಿಪ್ಪು, ಬ್ಯಾಂಕ್ ನಿಫ್ಟಿ ಆದಿಪ್ಪು, ಬ್ಯಾಂಕ್ ಫೈನಾನ್ಸ್ ಸರ್ವಿಸ್ ಪ್ರತಿ ಒಂಜಿಲ ಗ್ರೀನ್ ಉಂಡು. ಅಂಜನೆ ಲಂಡನ್ನ ಮಾರ್ಕೆಟ್, ಪ್ಯಾರಿಸ್ದ ಮಾರ್ಕೆಟ್ ಪ್ರತಿ ಒಂಜಿಲ ಗ್ರೀನ್. ಅಮೆರಿಕದ ಮಾರ್ಕೆಟ್ ರೆಡ್ ಇತ್ತು 29. ಅಂಜನೆ ನಮ್ಮ ತೋರೆ ಪುಂಡ ಇನಿ ಗ್ರೀನ್ ಡೇ ಉಪ್ಪುಂಡು. ಇನಿ 17,197 ರೂಪಾಯಿ ಪ್ಲಸ್ ಡುಲ್ಲೆ ಎನ್ನ ಪೋರ್ಟ್ಫೋಲಿಯೋ 17,000 ಪ್ಲಸ್ ಇನಿ ಆತಂದು ಒಂಜೆ ದಿನ ದಯಪಂಡ ಪೊಯ್ ವಾರ ಏನಕ 10,000 ಮಟ ಲಾಸ್ ಆದಿತ್ತು. ಅಂಡ ಇನಿ ಈ ಒಂಚೂರು ಎಡ್ಡೆ ಏರಿಕೆನು ಆತಂಡು. ಸೊ ಏನಡ ಮಸ್ತ್ ಜನಕ್ಕೆ ಏನು ಬರ್ನಿಕಲು ಎತ್ತು ಇರಡ ಶೇರ್ಲುಲ್ಲ, ಎತ್ತು ಕಂಪನಿಲುಲ್ಲ, ಎನ್ನೆಟ್ಟು 29 ಕಂಪನಿನೇ ಆ್ಯಡ್ ಮಾಡಿದೆ. ಅಂಚನೆ 10 ಮ್ಯೂಚುವಲ್ ಫಂಡ್ಲ ಉಂಡು. ಏನಡ 10ಕ್ಕೆ ಯಾನು ಇನ್ವೆಸ್ಟ್ಮೆಂಟ್ ಮಾಡಿದೆ ಮ್ಯೂಚುವಲ್ ಫಂಡ್ಗೆ. ಅಂಚನೆ ಮ್ಯೂಚುವಲ್ ಫಂಡ್ ಸೊ ಏನ ಶೇರ್ ಮಾರ್ಕೆಟ್ದ ಪರ್ಸೆಂಟ್ ತುವರೆ ಪೊಪ್ಪುಂಡ ಶೇರ್ ಮಾರ್ಕೆಟ್ 32% ಯಾನು ಪ್ಲಸ್ ಡುಲ್ಲೆ. ಅಂಚನೆ ಮ್ಯೂಚುವಲ್ ಫಂಡ್ದ ತುವರೆ ಪೊಪ್ಪುಂಡ 31% ಪ್ಲಸ್ ಡುಲ್ಲೆ. ದಯಪಂಡ ಮ್ಯೂಚುವಲ್ ಫಂಡ್ ಎನ್ನ SIP ತಿಂಗಳು ಎಪ್ಪಗೊರೆ ಯಾನು ಲಮ್ಸಮ್ ಇನ್ವೆಸ್ಟ್ಮೆಂಟ್ ಒಂತೊಂತೆ ಇನ್ವೆಸ್ಟ್ಮೆಂಟ್ ಮಲ್ಪೆ. ಮಾರ್ಕೆಟ್ ಡೌನ್ ಇತ್ತು ನಾನು ಯಾನು ಮ್ಯೂಚುವಲ್ ಫಂಡ್ಗೆಲ್ಲ ಒಂತೊಂತೆ ಇನ್ವೆಸ್ಟ್ಮೆಂಟ್ ಮಲ್ಪನ ಅಂಚನ. ಸೊ ಅಂಚನೆ 31% ಎನ್ಕು ಮ್ಯೂಚುವಲ್ ಫಂಡ್ಲ ರಿಟರ್ನ್ ಕೊರೊಂದುಂಡು. ಅಂಚನೆ ಶೇರ್ ಮಾರ್ಕೆಟಲ್ಲಿ ಎನ್ಕು 32% ರಿಟರ್ನ್ ಕೊರೊಂದು ಉಂಡು. ಸೊ ದಯವಂದ್ರೆ ಕೆಲವುದ ಕಂಪನಿ ನಾನು ಆಲ್ರೆಡಿ ವೀಡಿಯೋ ಮಾಡ್ತಿದ್ದೆ. ಕೆಲವುದ ಕಂಪನಿಯನ್ನು ಲಾಸ್ಡು ಇಲ್ಲ, ಕೆಲವುದ ಕಂಪನಿ ಎನ್ನ 5% ರಿಟರ್ನ್ಲ ಕೊರ್ತುಂಡು ಎನ್ನ ಕೆಲವು ಕಂಪನಿಗಳು. ಕೆಲ ಕಂಪನಿ ಎವರೇಜ್ ಉಂಡು. ಇತ್ತೆ 80 ತುವರೆ ಪುಂಡು ಇತ್ತೆ ಅತ್ತೊಂಜಿ ಎಡ್ಡೆ ಲಾಭನು ಕೊರೊಂದು ಇಜ್ಜಿ ದಾಯ ಪಂಡ ಒಂಜೇ ಲೆವೆಲ್ಡ್ ಪೋನುಂಡು. ಇನ್ಫೋಸಿಸ್ ಆದಿಪ್ಪು, TCS ಆದಿಪ್ಪು. ಅಂಚನೆ 80 ತುವರೆ ಪುಂಡ ಎನ್ನಡ ಟಾಟಾ ಎಲೆಕ್ಸಿ ಉಂಡು, ಎಪ್ಪಿಸ್ ಮೈಂಡ್ ಉಂಡು, ಬೊಕ್ಕ ಇನ್ಫೋಸಿ, ಟಾಟಾ ಎಲೆಕ್ಸಿ, ಎಪ್ಪಿಸ್ ಮೈಂಡ್ ಇಂಚ ಕೆಲವು ಕಂಪನಿಲು ಟೆಕ್ನಾಲಜಿ ಕಂಪನಿಲು ಇಲ್ಲ. ಟೆಕ್ನಾಲಜಿ ಕಂಪನಿ ಆತೊಂಜಿ ಎಡ್ಡೆ ಒಂದಿಟ್ಟು ಐಟೆನ್ನ ಒಂಚೂರು ದುಡ್ಡು ಅಮೌಂಟ್ ಜಾಸ್ತಿ ಉಂಡು. ಟಾಟಾ ಪವರ್, ಎಸ್ ಬ್ಯಾಂಕ್ ಅವು ಕೂಡ ಒಂಜಿಟ್ಟಿಪ್ಪನಿ. ಎಸ್ ಬ್ಯಾಂಕ್ ಈ ಪೋರ್ಟ್ಫೋಲಿಯೋ ಇಡತ್ತೆ. ಸೊ ಬೊಕ್ಕ ಅದಾನಿ ವಿಲ್ಮಾರ್ ಯಾನು ವೀಡಿಯೋ ಮಲ್ತಿತ್ತೆ. ಅದಾನಿ ಪೋರ್ಟು ಯಾನು ಮುರಣಿ ದೆತೊಂದು ಬುಕ್ಕ ಏನಕ್ಕೆ 4% ಪ್ಲಸ್ ಡುಲ್ಲೆ. ಯಾನೊಂದು 25 ಶೇರ್ ಅದಾಯ ಪಂಡದ ಮುರಣಿ ಓಟು ದಾನಿ 10% ಡೌನ್ ಇತ್ತು. ಸೊ ಆ ಪಂಡದ ಯಾನು ಹೂಡಿಕೆ ಮಲ್ತಾನೆ. 10% ಡೌನ್ ಉಂಡು ಹೂಡಿಕೆ ಮಲ್ತಾರೆ ಬೈಯಡ ತುನಗೆ 20% ಡೌನ್ ಆದಿತ್ತು. ಅಂಡ ಇತ್ತೆ 10% 4% ಯಾನು ರಿಟರ್ನ್ ಎನ್ಕೆ ತಿಕ್ಕದುಂಡು. ಸೊ ನನ್ನ ಒಂದೊಂತೆ ಐಕೆ ಆ್ಯಡ್ ಮಲ್ಪೊಂದು ಉಲ್ಲೆ. ಅಂಚನೆ ಇಂಡಿಗೋಲ ಯಾನು ದೆತೊನಿ ಬೊಕ್ಕ 20,000 ಯಾರು ಪಾಡ್ದಿತ್ತು ನಿಕ್ಲಿಗೆ ವೀಡಿಯೋ ಮಲ್ತಿತ್ತೆ. ಸೊ ಅವಲೇ ಏನಕ್ಕೆ 4-5% ರಿಟರ್ನ್ ಆಲ್ರೆಡಿ ಕೊಡ್ತುಂಡು. ಎವರೇಜ್ ಮಲ್ಪರೆ ಟ್ರೈ ಮಲ್ತೊಂದಿಲ್ಲ ನಾನಂತೆ ದುಡ್ಡು ಐಕೋ ಪಾಡೋದು ಸೊ ಏಪ ಎಡ್ಡೆ ದಿನ ತಿಕ್ಕೊಂಡು ಗೊತ್ತಿಚ್ಚಿ. ಸೊ ಆನಿ ಒಂಚೂರು ದುಡ್ಡು ಪಾಡೋಡು ಪಂಪಂಚಿತ ಉಮೇದು ಬೊಕ್ಕ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕುಡೊಂಜಿ ದಾದಿ ಪಂಡ ಒಂಜಿ ವಿಡಿಯೋ ಅನ್ಸದ್ದಿಡು ಮಲ್ಪ ಎನ್ನ ಫ್ರೆಂಡ್ ಒರಿಯಿನಿ ಯಾನಾರಡ ಪಾತ್ರನಂಚಿನ ಪೊರ್ತುಡು ಕೆಲವು ಕಂಪನಿದ ಬಗ್ಗೆ ಯಾರು ಪಂಡೇರಿ ಒಂಜಿ ಕಂಪನಿದ ಬಗ್ಗೆ. ಸೊ ಎನ್ಕಾರು ಈ ಕಂಪನಿ ಸ್ಟಾರ್ಟಿಂಗ್ ಪಂಡಿದ್ದೀರಿ ಅವು 6 ಪಂಡಿ ಬೊಕ್ಕಲೆ 50% ರಿಟರ್ನ್ ಜಾಸ್ತಿ ಕೊಡ್ತೀನಿ ಎನ್ನ ಲೆಕ್ಕೊಡಲ್ಲ. ಒಂದೇನು ದೆತೊನ್ಲಿ ಈರು ಪಂಡದಿತ್ತೇರು ಒಂದೇ ಹೂಡಿಕೆ ಮಲ್ಪಲ್ಲಿ ಪಂಡದ ಆಂಡ ಯಾನ ಇನ್ನು ಸ್ಟಡಿ ಮಲ್ತಿದ್ದಂಡು. ಸೊ ಅದಕ್ಕೋಸ್ಕರ ಹೂಡಿಕೆ ಮಲ್ಜಿ ಇನಿ ಯಾರು 150 ಶೇರ್ನ ಆ್ಯಡ್ ಮಲ್ದಿರಿ ಕಂಪನಿನ ದೆತೊಂಡೇರಿ. ಇನಿ ಅವು 7% ಬಲ್ತಿದ್ದಿತ್ತಾನೆ. ಐತ ಬಗ್ಗೆ ಒಂದು ಯಾನು ವೀಡಿಯೋ ಮಲ್ಪೆ ದಾಯ ಪಂಡ ಯಾನ್ ದಾಯಿ ದೆತೊಂದು ಉಜ್ಜಿ. ಸೊ 6 ದಾಯಿ ದೆತೊಂಡೇರು ಒಂದಿಡ್ದಿಲ್ಲ ನಿಕ್ಲೆಗೆ ಒಂಚೂರು ಕಲ್ಪಾರೆ ತಿಕ್ಕು. ಸೊ ಎಂಕ್ಲೇನ ಪ್ರಯತ್ನ ಐತೆ ವೀಡಿಯೋ ಮಲ್ತದ್ದು ನಿಕ್ಲೆಗೆ ತೆರಿಪೋನ ಅಂಜರ ಪ್ರಯತ್ನ. ಎಂಕ್ಲೇನ ಅನುಭವನು ಅತಂದ ನಿಕ್ಲೇನ ಅನುಭವನು ಕೆಲವರಿಗೆ ಕಮೆಂಟ್ ಪಾಡ್ದು ಪನ್ಪರ್ ಭಾರಿ ಖುಷಿತ ವಿಷಯ. ಜನ ಶೇರ್ ಮಾರ್ಕೆಟ್ ಕಲ್ತೊಂದು ಹೂಡಿಕೆ ಮಲ್ಪೆರ. ಸೊ ಕಾಸು ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೆರ. ಶೇರ್ ಮಾರ್ಕೆಟ್ ಲಾಂಗ್ ಟರ್ಮ್ಡು ಕಾಸು ಮಲ್ಪರೆ ಹಾಪುಂಡು ಏರು ಮತ್ತು ಲಾಂಗ್ ಒಂಜಿ 5 ವರ್ಷದಿಂದ ಶೇರ್ ಮಾರ್ಕೆಟ್ ಇಡಲೇರ ಹಾಕ್ಲೆ 100% ಲಾಂಗ್ ಟರ್ಮ್ ಇನ್ವೆಸ್ಟ್ಮೆಂಟ್ ಮಂದನಕ್ಕೆ ಪನ್ವೇರು ಶೇರ್ ಮಾರ್ಕೆಟ್ ನಿಕ್ಲೆ
ಕಾಸು ಮಲ್ಪರೆ ಆಪುಂಡು ಅಂಚನೆ ನಿಕ್ಲೆಗ್ಲ ಕಾಸು ಮಲ್ದರ್ ನಿಕ್ಲೆಗ್ಲ ಅನುಭವ ಉಂಡುಂದಂಡ ನಿಕುಲ್ಲ ತೆರಿಪಾಲೆ ದಯಪಂಡದಂಡ ನಮಕ್ ಬೊಕ್ಕೊರಿಯನ ತುದು ನಮ್ಮ ಕಲ್ಪನು ಅಂಚನೆ ನಮ್ಮೇನು ತುದು ಕುಡೂರಿಗೆ ಕಲ್ಪವನ್ನೆಲ್ಲ ನಮ್ಮ ಕರ್ತವ್ಯ ದಯಪಂಡ ನಮ್ಮ ಒರಿಯೇ ಎಡ್ಡಾಂಡ್ ಆಪುಜಿ ನಮ್ಮೊಟ್ಟಿಗೆ ನಮ್ಮ ಬರೀಟಿತ್ತಿನಕ್ಕಿಲ್ಲ ನಮ್ಮ ಒಟ್ಟು ಇತ್ತಿನಕ್ಕಿಲ್ಲ ಎಡ್ಡಾಂಡ್ ನಂಡ ನಮಕ್ಲ ಖುಷಿ ನಮಕಾಕ್ಲ ಕೊರ್ಪುನ ಬಡ್ತಿ ದಯಪಂಡ ನಮ್ಮಡಾಕ್ಲಿ ಕೇನ ಏರು ಪನ್ಪನಂಚಿನ ಉದ್ದೇಶ ಕಾಂಡಲ್ಲ ನಿಕುಲು ಶೇರ್ ಮಾರ್ಕೆಟ್ ಬಗ್ಗೆ ನಿಕ್ಲೆಗ್ ಅನುಭವ ಐತೆ ನನ್ನ ಬೊಕ್ಕೊರಿಗೆ ತೆರಿಪಾಲೆ ಹೊರ ಎಡ್ವೈಸ್ ಕೊರಲೆ ನಿಕುಲು ಸೊ ಬೊಕ್ಕ ಅಕ್ಲೆ ಇನ್ವೆಸ್ಟ್ಮೆಂಟ್ ಮಲ್ಪುನು ಬುಡ್ಪುನು ಅವು ಆಕ್ಲೆಗೆ ಬಿಡ್ತು ಅಂಚೆಟ್ನ ಎಡ್ಡೆ ವಿಚಾರನ ಪನ್ನು ಯಾನು ಎನ್ಕ್ ಶೇರ್ ಮಾರ್ಕೆಟ್ ಬಗ್ಗೆ ಗೊತ್ತಾಯ್ಬೇಕ ಯಾನು ಕಮ್ಮಿ ಒಂಜಿ 10 ಜನನು ಯಾನು ಹೂಡಿಕೆ ಮಲ್ಪದೆ ಕಲ್ತೊಂದು ಕಲ್ಪದ ಆಕ್ಲಿಗಿಂದ ಇಂಚೆ ಹೂಡಿಕೆ ಮಲ್ಪುಲೆ ತೆರಿಯೋನ್ಲೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಮಾಡೋದು ತೆರಿಯೊಂದು ಆಕ್ಲೇನು ಹೂಡಿಕೆ ಇತ್ತೆ ಆಕ್ಲೆ ಹೂಡಿಕೆ ಮಲ್ತೊಂದಿಲ್ಲ ಮಾತಲ್ಲಿ ಇತ್ತು ಪ್ಲಸ್ ಇರಲಿ ಮೈನಸ್ ಈಚೇರು ದಯಪಂಡ ಕೆಲವ್ರು ಆಕ್ಲೆ ಇತ್ತೆ ಆಕ್ಲೆ ಎನ್ಕೆ ಅಡ್ವೈಸ್ ಕೊಡ್ಬೇರೆ ಅನ್ನ ಇರು ಒಂದಕ್ಕೆ ಹೂಡಿಕೆ ಮಲ್ಪಲೆ ಒಂದೆಡ್ಡೆ ಕಂಪನಿ ಮಾರ್ಯಾರೆ ಯಾನು ಎಂಕ್ಲು ಅಂಚನೆ ಪಾತ್ರ ಎಂಕ್ಲು ಹೂಡಿಕೆ ಮಲ್ತೊಂದಿಲ್ಲ ಉದ್ದಿ ಎಡ್ಡೆ ಕಂಪನಿ ಐತ ಬಗ್ಗೆ ಸ್ಟಡಿ ಮಲ್ಪಲೆ ಯಾನ ಈಕ್ ಹೂಡಿಕೆ ಮಲ್ದೆ ಇರ್ಲ ಮಲ್ಪಲೆ ಪನ್ಪಂಚ ವಿಚಾರ ಎಂಕ್ಲು ಪಾತ್ರ ಅನ್ಬ ಸೊ ನಿಕುಲ್ಲ ಅಂಚನೆ ಒಂದು ಗ್ರೂಪ್ ಮಲ್ತೊನ್ಲೆ ಸೊ ಒಂದೇಟಿ ಏನೆಲ್ಲ ಮುರ್ಕಾವನ ಅಂಚಿಟ್ಟು ನಾವು ಒಂದು ಹತ್ತು ಅಕ್ಲೇನ ಅನುಭವಡು ಆಕ್ಲೆ ಕಲ್ತೊಂದು ಪೋಯಿರೋದು ನಾಡ ಎಡ್ಡೆನ ಮಾತೆಲ್ಲ ಎಂಕುಲ್ಲ ಈ ಯೂಟ್ಯೂಬ್ ಚಾನಲ್ ಮಲ್ದನ ಉದ್ದೇಶ ಐತೆ ನಮ್ಮ ತುಳುವೇರು ಶೇರ್ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ಪೋಡು ನಮ್ಮ ತುಳುವೇರ್ಲ ಕಾಸು ಮಲ್ಪೋಡು ತುಳು ನಾಡ್ದಕ್ಕೆಲ್ಲ ಶೇರ್ ಮಾರ್ಕೆಟ್ ಇಲ್ಲ ದುಡ್ಡು ಮಲ್ಪಾರೆ ಆಪುಂಡು ಮಸ್ತ್ ಜನ ಉಳ್ಳೇರು ಎನ್ಕು ತೆರಿನ ಮಟ್ಟಡು ನಮ್ಮ ತುಳುನಾಡು ಮಸ್ತ್ ಜನ ಶೇರ್ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ತೊಂದುಲ್ಲೇರು ಲಾಂಗ್ ಟರ್ಮ್ಗು ಆಂಡ ಏರ್ಲ ಒರಿಯಾಗ ಪಂಡದು ಕೊರ್ಪುಚೇರು ದಯಪಂಡ ರಿಸ್ಕ್ನಿ ಎಂಚ ಗೆಂದುನು ಐನು ಪಂಡದು ಕೊರ್ಲೆ ಅನುಭವನು ಪಟ್ಲೆ ಅಪ್ಪಾಗ ಅಕ್ಲೆಗ್ಲ ಮುಂಜೆ ಕಲ್ಪಾರೆ ಆಪುಂಡು ಅಕ್ಲೆಲ್ಲ ತಿರಿಯೋನ್ರೆ ಆಪುಂಡು ಅಕ್ಲೆಗ್ಲ ಶೇರ್ ಮಾರ್ಕೆಟ್ ಬಗ್ಗೆ ಗೊತ್ತಾಪುಂಡು ಸೊ ಮಾತೆಲ್ಲ ಒಟ್ಟಾದ ಕಾಸು ಮಲ್ಪುಗ ಮಾತಾಡಲ್ಲ ಕಾಸು ಆಡೋದನ್ನ ನಂಗೆ ಖುಷಿ ಆಯ್ತೆ ಪನ್ಪಂಚಿನ ಉದ್ದೇಶ ಎಂಕ್ಲೇನ ಅಂಚನೆ ಕುಡಂಜಿ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ಮಾತ್ರೆಗಳು ಉಳದಿ ನಸರ್ ಮೇಲೆ ಅಂಚನೆ ಏರು ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಯಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ಲೆಗೆ ಟೈಮ್ ಇಪ್ಪು ನಂಚಿನ ಪೋತು ಡೈಲಿಂದ ಎಂಕುಲು ಪನ್ಪುಜಿ ಎಂಕ್ಲೆ ಟೈಮ್ ತಿಕ್ಕುಜಿ ವರ್ಕ್ಲ ಇಪ್ಪುಂಡು ಎಂಕ್ಲೇನ ಸೊ ಅಂಚದು ವೀಡಿಯೋ ಅಂತಾರೆ ಟೈಮ್ ತಿಕ್ಕುಜಿ ಟೈಮ್ ತಿಕ್ಕನಂಚಿನ ಪೊರ್ತುಡಿ ಎಂಕುಲು ವೀಡಿಯೋ ಮಲ್ತದು ತೆರಿಪಾವನಂಚಿನ ಪ್ರಯತ್ನ ಮಲ್ಪ ಸೊ ಅದಕ್ಕೋಸ್ಕರ ಕುಡಂಜಿ ವೀಡಿಯೋ ಒಟ್ಟಿಗೆ ತಿಕ್ಕಗ ಅದ ಮುಟ್ಟ ಮಾತ್ರೆಗಳು ಉಳದಿ ಜನ ಸಲ್ಮೇಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.